ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನ್ನಿತ ಲಾಗ್ಸ್ ದಾದ ಪಂಡ ನಿಗ್ಲೆ ತೂನ ಗೊತ್ತಾವು ತಮ್ನೆಲ್ಡ್ ಬ್ರೈಟು ಬಿ ಎಂಗನ ಮದಿಮಲೆಲತೆ ಅಲ್ಲಿಗೆ ಇನಿ ಮಾತ ಕಸಿನ್ ನಕುಲು ಸೇರ್ದು ಬ್ರೈಟು ಬಿ ಪಂದ್ ಒಂಜಿ ಪಾರ್ಟಿ ದೀತೆರ್ ಅಂಚನೆ ಇಂದು ಮದಿಮೆದ ಸುರುತ ಒಂಜಿ ಪ್ರೋಗ್ರಾಮು ಇತ್ತೆ ಒಂದು ಟ್ರೆಂಡ್ ಪೂರ ಟ್ರೆಂಡ್ ಮಾತೆರ್ಲ ಮನ್ಪುರ ಫ್ರೆಂಡ್ಸ್ ನಕುಲು ಕಸಿನ್ ನಕುಲು ಪೂರ ಸೇರ್ದು ಒಂಜಿ ಮದಿಮಲೆಗ್ ಒಂಜಿ ಸರ್ಪ್ರೈಸ್ ಆದ್ ಪಾರ್ಟಿ ದೀಪೆರ್ ಅಂಚ ಸೊ ಇನಿ ಕಸಿನ್ ನಕುಲು ಪೂರ ದೀತೆರ್ ಡ್ರೆಸ್ ಕೋಡ್ ಬತ್ತದ ಬ್ಲ್ಯಾಕ್ ಕಲರ್ ಮಾತೆರ್ಲ ಬ್ಲ್ಯಾಕ್ ಕಲರ್ ಉಲ್ಲೆರ್ ಕಿನ್ಯ ಜೋಕ್ಲೆರ್ದು ಬತ್ತಿನ ಮಲ್ಲಕ್ಲು ಪೂರ ಬ್ಲ್ಯಾಕ್ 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 ಪಾಡ್ದೈನಿ ಸೊ ಅಂಚ ಬೊಕ ಡೆಕೊರೇಷನ್ ಪೂರ ಬಾರಿ ಶೋಕ್ ಆತುಂಡ ಇಲ್ಲಡೆ ಮಂದೆರ್ ಮಸ್ತ್ ಶೋಕ್ ಮಂತ್ ಡೆಕೊರೇಷನ್ ಮಂದೆರ್ ಬೊಕ ಪೂರ ಒಂಜಿ ಪೊಸ ಡ್ರೆಸ್ ಒಂಜಿ ಫ್ಯಾಮಿಲಿ ಪೂರ ಒಟ್ಟಿಗೆ ಸೇರ್ನಗ ಇಂಚ ಫೊಟೋಸ್ ದೊಪ್ಪುನೆಟ್ ಮಾತ ಬಿಸಿ ತೂಲೆ ಎಂಜಾಯ್ ಮನ್ಪುಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲೆ ಜಾಸ್ತಿ ಅದು ಸೆಲ್ಫಿ ವೀಡಿಯೋ ಮಂದೆ ಆಂಡ ಐಟ್ ಫುಲ್ ಬ್ಯಾಕ್ ಗ್ರೌಂಡು ಮ್ಯೂಸಿಕ್ ಅವು ಕಾಪಿರೈಟ್ ಬರ್ಪುಂಡು ಸೊ ಅಂಚ ಅದು ಯಾನ್ ಕೆಲವೊಂಜಿ ಕ್ಲಿಪ್ಪಿಂಗ್ ನಾನು ಶೇರ್ ಮಂದೆ ಸೊ ತೂಲೆ ಅಂಚನೆ ಲೈಕ್ ಮನ್ಪೆರೆ ಮರಪುಜಿ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲೆ ಮದಿಮಲ್ ಒಂದು ದಿತ್ಯ ಅಪ್ಲು ಕೆಲವೊಂಜಿ ವೀಡಿಯೋ ಮಂದಿತ್ತೆ ಅವು ವಾಯ್ಸ್ ಓವರ್ ಕೊರ್ದು ಪಾತೋಡಪ್ಪ ದಯಪಂಡ ಅವು ವೇಸ್ಟ್ ಆತನ್ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಇತ್ತಿನದ ಹತ್ರ ಕಾಪಿ ರೈಟ್ ಸ್ಟ್ರೈಕ್ಲ ಬರು ಐಕೋಸ್ಕರ ನವೀನ್ ಪ್ರಯಾನ್ ವೀಡಿಯೋ ಮಂದಿನೆಲ್ಲ ಪಾಡ್ದಿಜಿ ಕೆಲವು ಮಿಸ್ ಆಂಡ್ ವೀಡಿಯೋಸ್ ಪೂರ ಅಂಚ ಕೆಲವೊಂಜಿ ಶೇರ್ ಮಂತೊಂದುಲ್ಲೆ ತೂಲೆ ಲಾಸ್ಟ್ ಮುಟ್ಟಲ್ಲ ಎಲ್ಲ ಸ್ಕಿಪ್ ಮನ್ಪುಜಿ ಸೋನಿ ಕಿನ್ನಿಲ ಬ್ಲ್ಯಾಕ್ ಮಾಡ್ದೀನಿ ಇಂಗನ ಬ್ಲ್ಯಾಕ್ ಕಲರ್ ಇಂಗನ ಕೋಡಿ ನಿತ ದಾದೆ ಬ್ಲ್ಯಾಕ್ ದಾದ ಮೊಕನೊಂಜಿ ಏಪ ಸುರಾತು ನೂದುಂಡ ಪಟದಪ್ಪೆರೆ ಎಲ್ಲೆಂಜಿ ಮೊಕುಲು ಮೇ ಸಾನುಗು ಪಾಪ ಬೊಡಿದು ಪೋವು ಮೊಕನ ಪಟದ ಎದ್ದೆತ್ತಿದು ಪೊನ್ನುಲ್ನ ಮದಿ ಮಲ್ನತ್ತು ಮೊಕನ ಇದು ಸುರುಕೆ ಕತ್ತಲೆ ಮರ ಈಗ ಕಪ್ಪುಲ ಅಂಗಿ ಒಂಜಿ ತೋಚಿದ ಹಾಲ ಆಡ್ತುಲ್ಲಿಗೆ ಬಲ್ಲಿ ಉಂಡು ನೀಕನ ಓ ಕ್ಲಾರಿಟಿ ಉಂಡಿಯ ಒಂಜಿ ಎನ್ನ ಒಂಚಿ ದಾಯಿ ಬರ್ಪೀನಿ ವಿಡಿಯೋ ಹಾ 3 ಲಕ್ಷ ಯಾವುದಕ್ಕೆ ಎರಡಕ್ಕೆ ಸೇರಿಯಾ ರಾತ್ರಿ ಹಾಗೇನೆ ಏನು ಉಂಟಲ್ಲ ಏರೆ ಕುಮಾರ್ ಪೊನ್ನೀರು ಉಲ್ಟಾ ಉಲ್ಟಾ ಇಂಚಿನ ಬರಡು ಬರಡು ಮದಿ ಮಲ್ಲೆ ತೊಂಬಲ್ಲೆ ಕೂಲಿ
ಇದು ಕಾರ್ಪೊರೇಟ್ ವರ್ಕ್ ಉಂಟು ಬ್ಯಾಕ್ಗ್ರೌಂಡ್
Coca-Cola. ಚಿಕ್ಕ ಊರಿನಲ್ಲಿ ದೊಡ್ಡ ಕನಸು ಕಂಡರೇನಂತೆ ಜೊತೆಗೂಡಿ ಚಾಕ್ಲೇಟ್ ಇದ್ದ one side ice cream. ಕೋಲ್ಡ್ ಕೊರಿಯಾನ ಬಾಯ್ ಮನ್ ಪ್ಲೇ ಪೂರ ಬಾಯ್ ಮನ್ ಹಾಯ್ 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 ಬಾಯ್ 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 ಮದಿಮಾಲು ನಾನು ಅಲದೀರಿ ಬರ್ತೇವೆ ಪಿಕ್ಚರ್ ಗಮ್ಮತ್ ಹೋಗ್ತದೆ ಪೂರ ಎಲ್ಲ ಈಗ ಅವನ ಬತ್ತದ ಪೂರ ದಾದೆ ಎಲ್ಲ ಜಾಸ್ತಿ ಮೆಹಂದಿ ಪೂರ ಡಾಗಿ ಉಂಡು ಬಲ ಪೊಯ್ ಪೊಯ್ ಬಲ ನಾಯಿ ದಾಲ ಮನ್ ಪೂಜೋ ಯಾಕಡೆ ಬರ್ತಿದ್ದ ಇದು ಬಿಡ್ಬೋದಿತ್ತ ಇದು ಗೊತ್ತಿರ್ಲಿಲ್ಲ